ಸ್ಪೆಷಲ್ ಆದ ಎಗ್ ಬಿರಿಯಾನಿ ಮಲ್ಪುಗ ಬಂದು ಪೂರ ಬೈದಾರೆ ಬಿನ್ನೆ ಪೂರ ಇದು ಎಣ್ಣೆ ಫ್ರೈ ಮಲ್ದಿತ್ತಾರೆ ಬಕ್ಕ ಲಾಸ್ಟ್ ಫಿನಿಶಿಂಗ್ ಆತೊಂದು ಬೆಳ್ಳುಳ್ಳಿ ಒಂಜೊಂಜಿ ಬುಡ್ಪ ಒಂದಲ್ಲಿ ಪೇಸ್ಟ್ ರೆಡಿ ಆಂಡ್ ಆ ಕಡೆ ಬಂತಿನ ಫುಲ್ ಗ್ರೈಂಡ್ ಅದು ಕ್ಲೀನ್ ಆತು. ಫಸ್ಟ್ ತುಪ್ಪ ವಾಡೋಡು ಅದ್ ನೀರಿಗೆ ಹಾಕಿ ಅದು ಟೊಮೆಟೊ ಪ್ಯೂರಿ ಬಂದ್ಬೇಕು ಈ ಗ್ರೈಂಡ್ ಅನ್ನ ಸೋಸುವುದು ವಾ ಗಟ್ಟಿ ಸ್ವಲ್ಪ ಗುಜ್ಜದ ಗಟ್ಟಿ ಹೊಸಂಬೋದಲ್ಲಿ ತೆತ್ತಿ ವಾಡೋದಲ್ಲಿ ನಮ್ಮ ಎಗ್ ಬಿರಿಯಾನಿ ಅವಿ ಒಂತೆ ಫ್ರೈ ಮಲ್ದಿತ್ತಿನ ನೀರುಳ್ಳಿಲ್ಲ ಪಾಡೋಡು ಆಯ್ತು ಒಟ್ಟು ಒಂತೆ ಹಬೇಟ್ ಬೇರೆ ಬಿಟ್ವಿ. ವೆಲ್ಕಮ್ ಬ್ಯಾಕ್ ಟು ಅಚ್ಚುನಾಯಕ್ ಯೂಟ್ಯೂಬ್ ಚಾನಲ್. ಇನಿ ಎಂಕನ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಮುಲ್ಪೊಲ್ಲೇರ್ ಒಂದು ಗುಂಡಣ್ಣ ಒಂದು ಮಾಮ ಟಿವಿ ತಗೊಂಡ್ಲೇರ್ ಸ್ವಲ್ಪ ಎಗ್ ಬಿರಿಯಾನಿ ಮಲ್ತೊಂದುಲ್ಲೇರ್ ನೀ ಎಂತ ಮುಖ ಮುಚ್ಕೊಳ್ಳುದು ಸ್ಪೆಷಲ್ ಆದ ಎಗ್ ಬಿರಿಯಾನಿ ಮಲ್ಪುಗ ಬಂದು ಪೂರ ಬೈದಾರೆ ಬಿನ್ನೆ ಪೂರ ಬಿನ್ನೆ ಸುಮಾರು ಜನ ಉಳ್ಳೇರಿ ನೀ ಎಗ್ ಬಿರಿಯಾನಿ ರೆಡಿ ಆಗುಂಟು ಟೊಮಾಟೊ ಪೂರ ಮೂಡುದು ಟೊಮೆಟೊ ಬೇಡ ಪಕ್ಕ ಮಾಡ್ತದ ಫಸ್ಟ್ ನೀರುಳ್ಳಿ ಫ್ರೈ ಆಗ ನೋಡು ಮುಳ್ಳು ಒಂದು ಎಣ್ಣೆ ಫ್ರೈ ಮಲ್ದಿತ್ತಾರೆ ಬಕ್ಕ ಲಾಸ್ಟ್ ಫಿನಿಶಿಂಗ್ ಆತೊಂದು ಒಂದು ಮೌನಿತ ಒಂದು ಪುದರ್ ಮಾತ್ರ ಸ್ವಲ್ಪ ಮಾಮಿ ಫುಲ್ ನೀರುಳ್ಳಿ ಕಾಯಿ ನೈಟ್ ಬಿಜಿ ಆಗ್ತೀರ್ ಅವ್ರ ಮೊನ್ನೆ ತೋಜವ್ರಿಗೆ ಮೊನ್ನೆ ಪಂಡ ಫುಲ್ ಆಟೋಗ್ರಾಫ್ ಪೂರ ಇಲ್ಲ ಕಾಯ್ತಲ್ ಪೂರ ಕೇನಾರ್ ಪೇರ್ ಅಂದು ಪೋಡಿಗೆ ಇದು ಹೆಸರಿಗೆ ಮಾತ್ರ ಮೌನಿತ ಒಂದು ಪುದರ್ ಮಾತ್ರ ಮೌನಿತ ಬಂದು ಒಂದು ಮಿಕ್ಸಿಗೆ ದಾದವರ ವಾರ್ದನ್ ಸೊಪ್ಪು ಮತ್ತೊಂದು ಮೆಂತ್ಯ ಸೊಪ್ಪು ನೀರುಳ್ಳಿ ಮತ್ತೆ ಕಾಯಿ ಮುಂಚಿ ಮತ್ತೆ ಬೆಳ್ಳುಳ್ಳಿ ಮತ್ತೆ ಶುಂಠಿ ಹಾಕಿ ಫುಲ್ ಗ್ರೈಂಡ್ ಅವನುಂಟು ಫುಲ್ ಸಣ್ಣ ಪೇಸ್ಟ್ ಆರೇಗ ಪೇಸ್ಟ್ ಆರೇಗತ್ತ ಬೆಳ್ಳುಳ್ಳಿ ಒಂಜೊಂಜಿ ಬುಡ್ಪ ಒಂದಲ್ಲಿ ಹೆಂಗು ವಿಡಿಯೋ ಮಾಡ್ತಾನೆ ಒಂದು ಜಂಚದ್ದು ನಮ್ಮ ಒಂಜನ ಒಳ್ಳೆ ಚಾನಲ್ ಉಂಟು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ನಮ್ಮ ಪಾಪದಗನ ಚಾನಲ್ ಕಮ್ಮಿ ಸಬ್ಸ್ಕ್ರೈಬ್ ಇಪ್ಪುನ ಇತ್ತ ಒಂಜಿ ಲೆವೆಲ್ ಬೈದು ಮಲ್ಲೇಜ್ ಹೆಂಗನ ಖಾಲಿ ಶಾರ್ಟ್ಸ್ ಹಿಡಿತೆ ಬರ್ಬೋದು ಲಾಗಿಜ್ ಫುಲ್ ಶಾರ್ಟ್ಸ್ ಸ್ವಲ್ಪೇರಿ ನೀರು ಕೊದ್ದಿರದಿತ್ತೇರು ನಾನು ಒಂತೆ ಹೊರ್ತಡೆ ರೈಸ್ ಮಾಡುವೆ ತಾರಾಯಿ ಪೇರೆ ಒಂದಿಲ್ಲೇರು ಪುಟ್ಟಿ ಮುಲ್ಪ ಬಿಜಿ ಆದ ಕುಲ್ದೇರು ಮುಲ್ಪ ಆನಿವರ್ಸರಿ ತಗ್ಲು ಕುಲ್ದೇರು ಇವರು ಯಾರು ಬಿಜಿ ಇಲ್ಲೇರು ಗೊಬ್ಬು ನೈಟ್ ಗೊಬ್ಬುನ್ ಗಮ್ಮತ್ ಉಂಟ ಆನಿವರ್ಸರಿ ಲೆಕ್ಕದಲ್ಲಿ ಇಷ್ಟಿಷ್ಟ ಅನ್ನದ ಅದು ಎಲ್ಲಿಗೆ ಸಾಕಾಗ್ತದೆ. ಪೇಸ್ಟ್ ರೆಡಿ ಆಂಡ್ ಆ ಕಡೆ ಬಂತಿನ ಫುಲ್ ಗ್ರೈಂಡ್ ಅದು ಕ್ಲೀನ್ ಆಗ್ತದೆ ಅಟಿಲ್ದ ರೂಮ್ ಪಂಡ ಹಂಚೇನತ ಏತಾಪುಣ ಅಂತೂ ಓಡು ನಮ್ಮ ರೈಸ್ ಮಾಡ್ನಲ್ಪ ಪೋಯಿ
ಫಸ್ಟ್ ತುಪ್ಪ ವಾಡೋಡು, ನೀರು ಬೇಯ್ತೇನೆಕ್ ಬೇಯ್ತಿನ ಕೊದ್ದಿನೇಕ್ ಬೊಕ ರೈಸ್ ವಾಡೋಡು. ತುಪ್ಪ ಬಾರ್ದು ತುಪ್ಪದ ಪ್ಯಾಕೆಟ್ ಉಲೇದಿ ಇದು ಬರ್ತದೆ ಕೂಡ ರೈಸ್ ವಾಡು. ಇರೋಂಜಿ ಫಂಕ್ಷನ್ ಗೊಂಡು ಏತ್ ಜನ ಕಟೀಲ್ ಮಲ್ಪುವರ್ ಫಂಕ್ಷನ್ ವಹಿಸ್ಕೊಂಡ ಲಾಗು ಮಿನಿ ತೂದು 50 ಜನ ಮಲ್ಪುವ ಫುಲ್ಲು ಆ ಬಾಜಾಣ ಎತ್ತಿನ ಫುಲ್ ಮೈ ಪೊಡೈ ಮೊಲ್ ಜಾಪಡು ಮಲ್ಪ ಕುಲ್ಲಿ ಒಂದು ಇತ್ತೆ ಅವೊಂದಿಜ್ಜಿ ಅದೇ ಬೇಡಂತಲ್ಲ ಮತ್ತೆ ಮತ್ತೆ ಮಾಡುವ ಅದ್ ನೀರಿಗೆ ಹಾಕಿ ಅದು ಸಾಕು ಇದು ಮತ್ತೆ ಇಡುವ. ಕ್ಲೀನ್ ಆಯ್ಬೇಕ ಒಂತೆ ಟೊಮೆಟೊ ಬಾರ್ದು ಕೂಡ ಗ್ರೈಂಡ್ ಮಾಡ್ಕೊಡು. ಗ್ರೈಂಡ್ ಆಯ್ಬೇಕ ಇಂಚೆ ಹಾಕೊಂಡು ಅದಕ್ಕೆ ಇಂಚೆ ಟೊಮೆಟೊ ಪ್ಯೂರಿ ಟೊಮೆಟೊ ಪ್ಯೂರಿ ಬಂದ್ಬೇಕು ಈ ಗ್ರೈಂಡ್ ಏನು ದೊಡ್ಡದು ಬೇಕು ನೋಡಿ, ಇಷ್ಟು ಚಿಕ್ಕದಾಗುದು ನೋಡಿ, ದೊಡ್ಡದು ಬೇಕು ದೊಡ್ಡದು ಬೇಡ. ಐಸ್ ಕ್ರೀಮ್ ತಿಂತೀನಿ. ಆನಿವರ್ಸರಿ ಲೆಕ್ಕ ಪಾರ್ಟಿ ಖಾಲಿ ಐಸ್ ಕ್ರೀಮ್ ಈತಿಯಲ್ಲಿ ಐಸ್ ಕ್ರೀಮ್ ಉಡು ಮುಗಿಪಾಯ ಇವಾಗ ಸಾರ ಇದ್ದ ಪೇಸ್ಟ್ ಮಲ್ಪೊಡಿಗೆ ನೀರ್ ಪೇಸ್ಟ್ ಮಲ್ಪೊಡಿಗೆ ಓ ಉಳ್ಳೇತ ಲೆಕ್ಕನ ಕಾಲ್ಗೇಟ್ ಲೆಕ್ಕನ ಕಾಲ್ಗೇಟ್ ದಾತ ಬೋಲ್ದ ಅವಡಿಗೆ ಅವು ಪಂತೇರು ಐದು ಕೂಡ ಬಂದ್ಲೆ ಉಂಟ್ಲೆ ಅರ್ನ ಬಂದವ ಪೇಸ್ಟ್ ಅವಡಿಗೆ ಸ್ಪೆಷಲ್ ಬಿರಿಯಾನಿ ತುರಿ ಎಂತ ತುರಿ ಬೇಕಾ ಪುರ ನುಪ್ಪು ಬೆಚ್ಚ ಇವಾಗ ಸೋಸುವುದು ಅನ್ನ ಸೋಸುವುದು ವಾಹದಕ್ಕೆ ಬರ್ತೀವಕ್ಕೆ ನುಪ್ಪುನು 50% ಬೈತೀವ ಅವೊಂಜಿ ಬಿಜಿಕ್ ಮಲ್ತು ತೋಜಲಿ ಅಂಚ ಕಟ್ಟ ಅಣದೆ ಒಂಜೇ ತುಂಡು ಕಟ್ಟ ಉಂಟು ಬಿಜಿಕ್ಲಾರೆ ಬಲ್ಲಿ ಮಸ್ತ್ ಐವತ್ತು ಕೆಜಿ ಮಸಾಲೆ ಅರ್ಧಂಬರ್ಧ ಚುಲಿ ಲೆಕ್ಕದ ಪುರ ದಿಯೋಲ್ ಅವು ತೆತ್ತಿ ಗಾಯ ಮಲ್ದಿ ಲೆಕ್ಕ ಆಗ್ತದ ಪುರ ತೆತ್ತಿ ಪುರ ಕತ್ತಿರ್ದು ಒಟ್ಟು ಗಾಯ ಮಲ್ತು ಬಾರ್ದು ತೆತ್ತಿಲೆ ಎಂಚ ಲಾಯ್ಕಿಜ್ಜವು ಮೇಲೆ ಮೋಲೆ ಅವು ಪುರ ಗೇದಿ ಮೋಲೆ ಫಸ್ಟ್ ಒಂಜಿ ಬಣ್ಣದ ಬಾಜನ ಮೊಲ್ಲ ಬಾಜನ ಐಕು ಒಂತೆ ಎಣ್ಣೆ ಪಾರ್ದು ಎಣ್ಣೆಲ್ಲ ತುಪ್ಪ ಬ್ರ್ಯಾಂಡ್ ತುಪ್ಪ ನಮ್ಮ ಮಲ್ಲಿದ್ದ ಅಲಾಪುಜಿ ಹಳ್ಳಿದೆ ಇಲ್ಲ ಪಂಪಿ ತುಪ್ಪ ಮಾಡಿವಾಗ ನೀರುಳ್ಳಿ ಅಕ್ಕಡೆ ಮೈದ್ಯರು ಆನೆಲ್ಲ ಅಡ್ಜಸ್ಟ್ಮೆಂಟ್ ಮಾಡ್ತಾರೆ ನೀರುಳ್ಳಿ ಎಡ್ಡೆ ಫ್ರೈ ಆಗೋಡು ಎಣ್ಣೆ ವಾಗ ತುಪ್ಪಾಡು ಸರಿ ನೀರುಳ್ಳಿ ಫ್ರೈ ಅನ್ನ ಊಟ ತಿರ್ಗೋಡು ಒಂತೆ ಫ್ರೈ ಮಲ್ದೇರು ಫಸ್ಟಿಗೆ ಮಲ್ದಿದ್ದೇರು ಸುಲಭ ರೇಗಂದು ನಾನಂತೆ ಮಲ್ತದ ಆತೆ ಅವು ಇತ್ತೆ ಕುಕ್ಕು ಎಂಕಲತ್ ಎಂಕನ ಮಾಮಿ ಒಂಜಿ ಆಗಲೇ ಹೆಲ್ಪರ್ ಇತ್ತಿಲ್ಲ ಅಕ್ಕ ನಮ್ಮ ಆಡ ಪಂಪಿನ್ ನಮ್ಮ ಮಲ್ತ ಹೋಗ್ತಿ ಬಕೊಂಜಿ ಯೂಟ್ಯೂಬ್ ಒಂಜಿ ಮಲ್ಪು ಕಂಟೆಂಟ್ ಪೂರ ದಾಲ ಎಜ್ಜಿಗೆ ಸದ್ಯಾಗ ಬಸ್ ಆತ ಇಲ್ಲದ ಪಿದೇಬೋದು ವಿಡಿಯೋ ಅಲ್ಪರೆಗ್ಲ ಉದಾಸೀನ ಹಾಕೊಂಡು ಬ್ಯಾಲೆ ಬತ್ತು ಇಲ್ಲ ಬದ್ದೆ ಸೊಮ್ಮಿನಿ ಅಂಚದಿನ ಒಂಜಿ ಕಿಂಜ ಮಟ್ಟದ ಎಗ್ ಬಿರಿಯಾನಿ ಮಲ್ಪುಗ ಬಂತು ಗರಂ ಮಸಾಲ ಮಾಡೋಡು ಇಡೀ ಗರಂ ಮಸಾಲ ಪೊಡಿ ಹಾಕ್ತು ಒಂದು ಚಕ್ಕೆ ಗರಂ ಮಸಾಲ ಪೊಡಿ ಹಾಕ್ತು
మళ్ళీ ఇది పాడలేవు ఓపెన్ ಗರಂ ಮಸಾಲ ದೊಡ್ಡ ಇಟ್ಟಿನ ಗಸಗಸೆ ಬಾಟ್ರಿ ಗಸಗಸೆ ಕೊಂಚ ಇಂಚಿ ಅನಿತ್ತ ಗೊತ್ತಿದ್ದಿ ಎಂಕಾಯಿ ಗಸಗಸೆ ಗಸಗಸೆ ಅಂಡ ಗೊತ್ತು ನಂಗೆ ಇತ್ತೆ ಮಲ್ಪ ಒಂಚೂರು ಮಲ್ಪನ ಯಾ ಮೀಡಿಯಂ ಮಲ್ಪನ ಲೇಟ್ ಆಂಡ್ ಅವೆ ತುಂಬತ್ತ ಪೂರ ಪಾಡ್ದಂಡ ಬೊಲ್ದು ಬೊಲ್ದು ತೋಜ ತೊಂದು ಈಗ ಈಗ ದಾದವರ ಬಾರ್ದೇರ್ ಕೊತ್ತಂಬರಿ ಜೀರಿಗೆ ಇಂಚಿ ಇಂಚಿ ತೋದು ಬನ್ ಎಡ್ಡೆ ಉಜ್ಜಿ ಹಾ ಬೀಜ ಹಾ ಎಣ್ಣೆ ಕೊಡೋರ ಬನ್ ಸರಿ ಆಯ್ತು ಕೊತ್ತಂಬರಿ ಎಡ್ಡೆ ಉಜ್ಜಿ ಜೀರಿಗೆ ಬೀಜ ಆತೇನಾ ಅವೇನೆ ಸಣ್ಣ ಮಿಕ್ಸಿಡ್ ಪೊಡಿ ಮಲ್ತದು ಕಡೆ ಇದು ಹಾ ಗ್ರೈಂಡ್ ಮಲ್ತು ಪಾಡ್ನಿ ಗಟ್ಟಿ ಸ್ವಲ್ಪ ಗುಜ್ಜದ ಗಟ್ಟಿ ಮಸಂಬೋದಲ್ಲಿ ತುಳುನಾಡುದ ಗಟ್ಟಿ ಗುಜ್ಜದ ಗಟ್ಟಿ ಗಟ್ಟಿ ಅವು ಯಾಕಡೆ ಫುಲ್ ಅವು ಮೂಜಿ ಒಂದಿರ್ತ ಗ್ರೈಂಡ್ ಮಲ್ದಿನ ಮೂಸಾಕತ್ ಗ್ರೈಂಡ್ ಮಲ್ದಿ ಹೊರ ಅವು ಎಂಜನ್ ಇರ್ತದೆ ಬಕ ಟೊಮೆಟೊ ಬಾರ್ದು ಬಕ ಇಚ್ಚೆ ಹೊರ ಗ್ರೈಂಡ್ ಮಲ್ದಿನ ಅವೇನ್ ಪೂರ ಪಾರ್ದಿನ ಮಸಾಲ ಒಂದು ಗ್ರೇವಿ ಅವೇನ್ ಕೂಡ ಬಾರ್ದು ಫ್ರೈ ಮಾಡ್ಬೋದು ಕೂಡ ಗ್ರೈಂಡ್ ಮಾಡ್ಕೊನಾಗೆ ಅವು ಎಂಕಲ್ ಫಸ್ಟ್ ಟೈಮ್ ಅಂಚೆ ಅದಾವ ಬ್ಯಾತೆ ಬ್ಯಾತೆ ಮಾಡ್ತೀನಿ ಅಲ್ಲಿ ಅವು ಮಿಕ್ಸಿ ಜಾರ್ ಕಿನ್ನೆ ಅಡ್ಗೆ ಎಂಕ ಶೆಫ್ ಬಂದೇವು ಚೀಫ್ ಶೆಫ್ ಬಂದೇವು ಮೊಸರು ಬಾಡ್ರಿ ಅವಳ ನಂದಿನಿ ದಾಗ ನನಗೆ ನಂದಿನಿ ಪ್ರಮೋಟ್ ಮಾಡ್ತೊಂದಿಲ್ಲ ಇದು ತೆತ್ತಿ ವಸತ್ತಿಯರ್ ತೆತ್ತಿ ಪಾಡ್ವೇರ್ ಎಂಕ ಚೀಫ್ ಶೆಫ್ ಚೀಫ್ ಶೆಫ್ ಎಂಕಲೆ ಎಂಕಲೆ ಚೀಫ್ ಶೆಫ್ ಎಂಕಲೆ ತೆತ್ತಿ ಪಾಡೊಂದಿಲ್ಲ ನಮ್ಮ ಎಗ್ ಬಿರಿಯಾನಿ ಅವಿತ ಒಂತ ಫ್ರೈ ಮಲ್ತು ಗೆದ್ದಿವು ಒಂದ್ ಇಟ್ಬಿಟ್ಟು ರೈಸ್ ಬೇಕು ವಂಚನೆ ದಿವಡ ಡಿಸೈನ್ ಉಂಟು ಮೆಲ್ಲ ಚೂರು ಮಸಾಲ ಬರ ತೆತ್ತಿದ ಪಾಡೋದು ಅವೇನೇ ಚೂರು ಅಂಜಿಂಚಿ ಮಲ್ಪು ಚೂರು ಬೇಯ್ರಿ ಮಸಾಲೆ ಹೇಗೆ ತಂದ್ರಿ ಇದು 5 ನಿಮಿಷ ಇನ್ನು ಫ್ರೈ ಮಾಡ್ಲಿಕ್ಕೆ ಇಡ್ಬೇಕು ಒಂದು 5 ನಿಮಿಷ ಮತ್ತೆ ಫ್ರೈ ಅವಡಿಗೆ ಬೆಚ್ಚಗ್ ಮಸಾಲೆ ಮಿಕ್ಸ್ ಆರೆಗೋಸ್ಕರ ತೆತ್ತಿಗೆ ಮಿಕ್ಸ್ ಆರೆಗೋಸ್ಕರ ಅದ ಮೂಟೆ ಎಂಕಲೈತೆ ಬ್ರೇಕ್ ಅದ ಮೂಟ ಬ್ರೇಕ್ ಯಾಕಂಚಿ ಬ್ರೇಕ್ ಅದಕ್ಕೆ ಮುಚ್ಚಿದ ಚೂರು ಹಬೆಗೆ ನೋಡಿ ತೆತ್ತಿ ಅದಕ್ಕೆ ಕ್ಲೋಸ್ ಅಂತ ಹಬೆಗೆ ತೊಗೊಂಡು ಗೆಪ್ಪನು ಯಾವಿಗೆ ಬೇಯ್ತಿನ ಇನ್ನು 5 ನಿಮಿಷ ಅಂಡಿದು ಮೊಬೈಲ್ 2 ನಿಮಿಷ ಹಾ ಅಂತೆ ಗ್ರೇವಿ ಡ್ರೈ ಅಡಿಗೆ ಎಂಕ ನಾ ಕೋಶೆಫ್ ಅಂಡ್ ರೈಸ್ ವಾಡಿ ಅಡಿಗೆ ಚೂರು ಒಂದಾಯಿ ಬಕ್ಕ ಪೂರ ರೈಸ್ ಪಾಡೊಂದಿಲ್ಲ ಇರುತ್ತೆ ಮತ್ತೆ ಉಪ್ಪು ಕಮ್ಮಿ ಆಂಡ ಅಡಿಗೆ ಉಪ್ಪು ಬಿರ್ಕೊಂಡ ರುಚಿಗೆ ತಕ್ಕಷ್ಟು ಉಪ್ಪು ಒಂತೆ ಫ್ರೈ ಮಲ್ದಿತ್ತಿನ ನೀರುಳ್ಳಿಲ್ಲ ಪಾಡೋಣ ಆಯ್ತು ಒಟ್ಟು ಒತ್ತಂತೆ ಲೇಯರ್ ಮಲ್ತದ್ದು ಹೇಗೆ ಕಲರ್ ಇದ್ದ ಕೇಸರಿ ಕಲರ್ ಮಿಡ್ಲು ತೆತ್ತಿ ರೈಸ್ ಒಂದು ಸುಜರು ಓನರ್ ಯೂಟ್ಯೂಬ್ ದ ಇನಿ ಬ್ಯಾತೆ ವಿಡಿಯೋ ಮಲ್ಪ ಅಡೇಗೆ ಚೂರು ತೆತ್ತಿದ ಇದು ಕುಡಂತ ರೈಸ್ ಪಾಟ್ ವೆಜ್ ಬಿರಿಯಾನಿ ನೆಕ್ಸ್ಟ್ ಮಾಡ್ಬೋದು ಅಲ್ಕುಲಂ ಪಾತೆರ್ನ ಕುಲ್ನತ್ತು
ಒಂತೆ ರೈಸ್ ಅಂತೆ ರೈಸ್ ಬಾರ್ದು ಬಕ ತೆತ್ತಿ ಬಾರ್ದು ಕೂಡ ರೈಸ್ ಕೂಡ 4 ತೆತ್ತಿ ಬರ್ಡು 4 ಮೊಟ್ಟೆ ಕನ್ನಡ ಅದೇ ತುಳುಡು ಬರ್ತಿರ್ಲಿತ್ತೆ ಕೊಡೊಂತೆ ರೈಸ್ ತೆತ್ತಿ ಬಾಡಿವಕ್ಕ ಅಂಚೆನೆ ಲೇಯರ್ ಲೇಯರ್ಡ್ ಪೋಡು ರೈಸ್ ಪೂರ ಸೈಡ್ ಸೈಡ್ ಅಂತೆ ಮಿತ್ತು ನೀರುಳ್ಳಿ ಪೂರ ಫುಲ್ ಲೇಯರ್ ದಾಂಡ್ ಮಿತ್ತು ನುಪ್ಪು ಬಾರ್ದು ಮುಚ್ಚಿ ದೀಪಿ ನೀರು ಪಾರ್ದಂತೆ ಮತ್ತೆ ಹಬೇಟ್ ಬೇರೆ ಬಿಟ್ಪಿ ಮಿತ್ತು ಕುಲ್ದಿನೇ ಜಾಪುವೆ ಅಲ್ಲಿ ಪೂರ ರೆಡಿ ಅಂಡ್ ಬಿರಿಯಾನಿ ಪೂರ ಆವೊಂದುಂಡು ರೆಡಿ ಆವೊಂದುಂಡು ಇತ್ತ ಮಿಚ್ಚದಿತ್ತ ಮೇರ್ನೇನ ಮರ ವಿಶ್ ಮಲ್ಪಲೆ ಮದ್ಮೆದ ವರ್ಷದಿನ 25 ವರ್ಷದ ಮೊಬೈಲ್ ಬಸೊಂದು ಮೇಲೊಂದು ಖಾಲಿ ಒಂದು ನರ್ಸ್ ನಮ್ಮ ನೆಕ್ಸ್ಟ್ ನರ್ಸ್ ಪ್ರಯತ್ನ ನೋಡ್ಲಿ ವಿಚಾರಿದ್ದ ವಿಡಿಯೋ ಮಾಡ್ತೀನಿ ಮೇರ್ನ ಮೋಡಿ ಬೈಚಿ ನಾವು ಬತ್ತಂಡು ನನ್ನ ಒಂತೆ ಪೂರ ಮಿಕ್ಸ್ ಮಲ್ತ ಆಗಲ್ ಪೂರ ಪನ್ಯ ಹೆಂಗ್ ಬರ್ಪುಜ ವಾಚತ್ ಹ್ಯಾಪಿ ಬರ್ತ್ಡೇ ಟು ಯು ಯೋ ಯೋ